ಎಂಜಿನ ಲಾಸ್ಟ್ ಒಂಜಿ ಬಾಲ್ ಹೊಡಿತಾನೆ. ಲಾಸ್ಟ್ ಒಂಜಿ ಬಾಲ್ ಖಾಲಿ ಮೂಜಿ ರನ್, ಒಂಜಿ ಬಾಲ್ ಮೂಜಿ ರನ್ ಹೊಡಿತಾನೆ. ಒಂಜಿ 4 ಹಾಕೊಂಡು ದೆತ್ತಾಕಿಂಚ ಬ್ಯಾಟ್ ತೀರ ರಿಟರ್ನ್ ರೂಪಿ ಬ್ಯಾಟ್ ಕಾಲ ಬಳಿಂಚ ತೂಪಿ ಪೊಲೀಸ್ ಆಗಲಿ ತಾತ ಬ್ಯಾಟ್ನ ಬಿಡ್ದು ಬಳಿಪು. ನಮಸ್ಕಾರ. ಎನ್ನ ಮಾತ ಅನ್ನ ಕನಕ್ಲಿ ನಿಕ್ಲನ್ನ ವೀಡಿಯೋ ಸುರು ತೂಪುಂಡ ಅತ್ತಂದ ನಿಕ್ಲು ತೋಂದಿತ್ತು ತೀತ್ನಟ ಸಬ್ಸ್ಕ್ರೈಬ್ ಮಂತಿಜ್ಜಿನಾಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಕೆಂಪು ಬಟನ್ ಉಂಡ ತಾಯಿನೊಂಜಿ ಒತ್ತುಲೆ ಯಾಪನ ನಿಕ್ಲನೊಂಜಿ ಸಬ್ಸ್ಕ್ರೈಬ್ ಎಂಕ್ ಒಂಜಿ ಬಾಲೆಗೆ ಪೇರು ಕೊಡ್ಲಕ್ಕ ಪಂಡ ನನ್ನ ಗಟ್ಟಿ ಆವಡು ನನ್ನ ಪೇರು ಬಾಲೆಗೆ ಅತಿ ಮುಖ್ಯ. ಅಂಚನೆ ಅವೇ ರೀತಿ ನಿಕ್ಲು ಮಲ್ತಿನ ಪ್ರತಿಯೊಂದು ಸಬ್ಸ್ಕ್ರೈಬ್ ಎಂಕ್ ಎನ್ನ ಜೀವನಡು ಈ ವಿಡಿಯೋ ಮಲ್ಪೇರು ಒಂಜಿ ಹುಮ್ಮಸ್ಸು ಶಕ್ತಿ ಪಾಪು. ಅಂಚಂಡ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಅಂಚನೆ ಲೈಕ್ ಮಲ್ಪೆ, ಲೈಕ್ ಎಲ್ಲ ಅತಿ ಮುಖ್ಯ. ಅದೊಂದು ರೀಚ್ ಆರೆ ಅಂಚನೆ ಶೇರ್ ಮಾಡ್ಲಿ. ಮಾತಾ ಈ ಲಿಂಕ್ ಮಾತಿರಲ್ಲ, ಈ ವಿಡಿಯೋದ ಲಿಂಕ್ ಮಾತಿರಲ್ಲ ಈ ವಿಡಿಯೋ ಎತ್ತಡು ಬಂದು ಕೇಳೋಣ. ಅಂಚನೆ ಕಮೆಂಟ್ ಮಾಡ್ಬಿಡಿ. ನಿಕ್ಲಿ ಎಂಚಿನ ಮರ ದಾಳ ಅಡ್ಡಾದಿ ಮಂಗಲ ಕಾತನೆ ಪಂಡಲ ಮಲ್ಲೇಜಿ ಟ್ರಸ್ ಒಂಜಿ ಕಮೆಂಟ್ ಮಂತು ಬಿಡ್ರಿ. ಅಂಚನೆ ಬಲ್ಲಿ ವಿಡಿಯೋ ಶುರು ಮಾಡ್ಪ. ಈ ಒಂಜಿ ಲಾಕ್ಡೌನ್ ಬಂದಿನ ಪುದಾರು 2019 ಬಡದ್ದು ಏಪ್ರಿಲ್ ಮೇಡ್ದು ಪಕ್ಕ ಸ್ಟಾರ್ಟ್ ಆಯ್ತು. ಹಿಡ್ದಕ್ಕ ಮುಲೆ ಇಂಡಿಯಾಡು ಇಡೀ ಲಾಕ್ಡೌನ್ ಪಂಡೇರು ಎಂಚಿನ ಅದಪ್ಪು ಲಾಕ್ಡೌನ್ ಕೇಂದು ಗೊತ್ತೇಜ್ಜಂದು ಅಂಚಿನ ಮಾತಿರಲ್ಲ. ಒಂದಿನ ಮಾತೆಲ್ಲ ಎಲ್ಲದಕ್ಕ ಸ್ಟೇ ಹೋಮ್ ಪೊಣ್ಣು ಅಂಚಿನ ಒಂಜಿ ಪುದಾರ್ನ ಕೇಂದ್ರ ಸ್ಟೇ ಹೋಮ್ ಆಗಿದ್ದಕ್ಕ ಇಲ್ಲಲೇ ಬಾಕಿ ಅಂಚಿಂಚಿ ಪೋಯರ ಬಲ್ಲಿ ಈ ಮೇಟು ಪೋನಾಗ ಮುಲೆಲು ಉಳ್ಳೇರು, ಆ ಮೇಟು ಪೋನ ಅವಳಿಲು ಉಳ್ಳೇರು ಪೊಲೀಸ್ ನಕ್ಲು ಎಲ್ಲಗುಳೆ ಪೋಡ್ಚಿಂದು ಅವ್ರಿರಲ್ಲ ಪೋಂತನಾಡ ಎಂಚಿನಿಗೆ ಬೈದಿನಿ ನಾನು ತಿಂಡಿ ತೆಪ್ಪರಿ ತಿಂಡಿ ತೆಪ್ಪ ಅಡ್ಡು ಬೇರೆಗೆ ಊರ್ದ ಅಂಡು ಪಕ್ಕ ಬಲಿ ಪೋಡು ತಿಂಡಿ ಬರ್ಚಿ ದಾಲ ಬರ್ಚಿ ಸೀದಿಲ್ಲ ಅರಿ ತೆಪ್ಪು ನಕ್ಲು ಅರಿ ಕೊನೋಡ್ಚಿ ಮಾರ ಇಲ್ಲರ ಗುಳ್ಳೇರ ಅಂತಿನತ್ತ ಅರಿಲ್ಲ ಬರ್ಚಿ ದಾಲ ಬರ್ಚಿ. ಕೆಲವರು ಒಂಜಿ ಮೊಳ್ಳ ವಿಷಯ ಬಂಡ ಕಾಮಿಡಿದ ವಿಷಯ ಬಂಡ ಕೆಲವರು ಏನು ಕೆಲಸ ಮತ್ತು ಹೋಗಿ ನಂಚಿನ ಇಲ್ಲಾಡಿ ಕೆಲವರು ಡೋರು ಬಾಗಿಲು ಪೂರ ಕಿಟಕಿ ಪೂರ ಪಾಡ್ದು ಬಂದಂತ ಇಲ್ಲ ಮುಂಚೆ ಕುಡಿದ್ರು ಯಾನಿಗೆ ಎಂಚಿನ ಮಾರ ನಿಕ್ಲಿ ಇಂಚೆಲ್ಲ ಕುಡಿದ್ರು ಕಿಟಕಿ ಮತ್ತು ಬಂದಂದರು ಎಂದೋ ಕಿರಿಕಿರಿ ಆಗುಜ ಎಂಚಿನ ಮಾರ ಕಿಟಕಿ ಮತ್ತು ಬಂದಂತ ಕುಳ್ಳೋಡಿಗೆ ಕೊರೋನಾ ಬರ್ತಿಗೆ ತೊಳಗೆ ಉಂಟು ಮತ್ತು ಪಾಡು ಕಟ್ಟಿ ತಮ್ಮ ಕಟ್ಟದು ಕುಳ್ದೇವೆ ಮಾರು ಹೆಂಗೆ ಕಾಶನೆ ಯಾರು ಮನೆ ತಿರ್ಗೊಂದಿಲ್ಲ ಮಾಸ್ಕ್ ತಲಗೀಸ್ಕ ಪಾಡಂದೆ ಮುಗಳು ಇಂಚನ ಮನೆ ಒಂಥರ ಇಂಚ. ಕೆಲವರಿಗೆ ಆ ರೀತಿಯ ಪೋಡಿಗೆ ಆದಿತ್ತು ಇಲ್ಲ ಅಲ್ಲಿ ಕುಳಿದು ಬಂದು ಕುಳಿದು ತಮ್ಮ ಕಟ್ಟದು ಒಂಜಿ 5 ತಿಂಗಳು 2-3 ತಿಂಗಳು ಸರಿ ಅಂಡೆ ಇತ್ತ ಬರ್ಚಿ ಬಂದು ಇತ್ತ ಸೀದಾ ಕುಂದಿಲ್ಲ ಮಾತಿಲ್ಲ. ಇಂಜೆಕ್ಷನ್ ಬರ್ಚಿ ಸಿರಿಂಜಿಲ ಬರ್ಚಿ ವ್ಯಾಕ್ಸಿನ್ ಗೀಕ್ಸಿನ್ ದಾಲ ಬರ್ಚಿ ಬಂದು ಲಾಕ್ಡೌನ್ ಟೈಮ್ ಅಂಚೆ ಕೆಲವು ಐದು ಒಂಜಿ ಮಲ್ಲ ವಿಷಯ ಪಂಡ ಜವನೇರು ಮತ್ತು ಬೈಕಡು ಮತ್ತು ಹೋದು ಬೈಕಡು ಒಂಜಿ ಬಲ್ಲೆಡ್ದು ಇದನ್ನು ತೊಗೊಂಡು ಬಲ್ಲೆಡು ಒಂದು ಸೇರಿ ಅಕ್ಲಿ ಬಲ್ಲೆಡ್ ಬೈಕ್ ದೀದು ಒಂಜಿ ಸಂಕ ಮತ್ತು ಅವ್ರು ಜವನೇರು ಮತ್ತು ಒಟ್ಟ ಹಂಚಿಕೊಳ್ಳುವ ಎಂಚಿನ ಮಾರ ಇಡಿತ ವಿಷಯದ ಮತ್ತು ಪಾತ್ರ ಒಂದು ಗೊಬ್ಬದ ಮತ್ತು ವಿಷಯ ಪಾತ್ರ ಒಂದು ಪುನಃ ಪೊಲೀಸ್ ಸಡನ್ ನೆಂಟು ಏರಾನು ಪೊಲೀಸ್ ಅಂಜಿ ಇದು ಬಾಲಿಪ್ಪು ಅಂಚಿನ ವಿಷಯ ಒಂಜಿ ಎನ್ನ ದೋಸ್ತಿ ಗೊರಿಯಾಗ ಇಡೀ ಮೂಗು ಹಾಕದು ತಿರ್ತು ಬೂದಾಯ ಮೂಗು ಹಾಕದು ಮತ್ತು ಮೂಗು ದರಿದು ಎಂಚಿನ ಪಕ್ಕಡ ಬಳಿತ ಮಾತ್ರ ನೇರ ಎಂಚಿನಿಗೆ ಬರ ಆ ನಮ್ಮನೆ ಬಲಿಪ್ಪು ನೀವು ಮುಕ್ಕಲ್ಲ ಬಲಿತು ನಾವೇ ನಮ್ಮನೆ ಅಕ್ಲ ಆಡಗೇನು ಎಂಚಿನಿಗೆ ಮರ ಏ ನಮ್ಮನೆ ಬಲಿಪ್ಪು ಎಂಚಿನ ಪೊಲೀಸ್ ನಕ್ಲ ನಿಂಗು ಎಂಕಲ್ನ ಗ್ರೌಂಡ್ ಅಂಚನೆ ಒಂಜಿ ಕಾಮಿಡಿ ಆತನ ಪಂಡ ಎಂಕಲಿಂಚನೆ ಗೊಬ್ಬುನು ಕ್ರಿಕೆಟ್ ಗೊಬ್ಬೊಂದು ಪುನಗ ಲಾಸ್ಟ್ ಒಂಜಿ ಬಾಲ್ ಖಾಲಿ ಮೂಜಿ ರನ್ನ ಹೊಡಿತಾನೆ ದೆತ್ತಾಕೊಂಡು ಸಿಕ್ಸ್ ಹಾಕೊಂಡು ಇದು ಉಂಟು ಉಳ್ಳೆ ಇವೇ ಬಾಲ್ ಪಡಿ ದೆತ್ತಾಗ ಎಂಜಿ ಚಾಕೊಂಡು ಈ ಮೇಟೆ ಪೊಲೀಸ್ತಾಯಿ ತಾನೇ ಬ್ಯಾಟ್ ಅಂಚಿಂಚಿ ಬಂದು ಪೊಲೀಸ್ ಬ್ಯಾಟ್ ಗಟ್ಟಿ ಬರ್ತದೆ ಅದು ಅಲ್ಪ ಸರ್ ಹೋಗಿ ಒಮ್ಮೆ ಬೆರಿಕಿಂಚ ಟಾಪಾಗಿ ಅಂಚ ಬಾಲ್ದಾಗ ಸೀದಾ ಪೊಲೀಸ್ ಮಂಡೆ ಪೊಲೀಸ್ ತಿರ್ತಿಟ್ಟು ಬಗ್ಗದ ಸೀದಾ ಬಲಿಪು ಯೋಕ್ಲು ಮಾತ್ರ ಬಲಿಪು ಮಾತಾಡಲು ಪೊಡ್ತಲು ಹಾಕಿಜಿ ಮನದೇ ಪೊಲೀಸ್ ಉಳ್ಳೇರೆ ಊರೇರ್ನೆಲ್ಲ ಕೂತಾರು ಕೇಸ್ ಬರೆದು ಗೊತ್ತಿತ್ತು ಅವಳು ಗೊಬ್ಬೊಂದು ಇತ್ತನಕ್ಲಂತ ಇಲ್ಲಿ ಗೊಬ್ಬಂದು ಎಪ್ಪಲ ಗೊಬ್ಬರ ಹೋದು ಇಲ್ಲ ಅಡಿತ್ತಿನಕ್ಲ ನಾನು ಇಲ್ಲ ಅಡಿತ್ತೇನೆ ಅಕ್ಲಿ ಗೊಬ್ಬನಕ್ಲೆ ಬೇತೇನೆ ಅಕ್ಲಿ ಜಾಲಿ ಏರೇರ್ನ ಹೋದ್ರೆ ಏರೇರು ಸೈನ್ ಮಾಡದೇ ಬಾಡ್ರೆ ಪೋಡು ಲಾಕ್ಡೌನ್ ಕಾರ್ಬಾರ್ಡು. ಈ ಲಾಕ್ಡೌನ್ ಕೆಲವರಿಗೆ ಸಂತೋಷದ ವಿಷಯ ಬೈದಿನ ಬಂಡ ಈ ಕಚೇರಿ ಕೆಲಸದಾಗಲಿ ಮತ್ತು ಆಫೀಸ್ ಕೆಲಸದಾಗಲಿ ಆಫೀಸ್ ಅದನ್ನಿನ ಮ್ಯಾನೇಜರ್ನ ಕಿರಿಕಿರಿ ಸೂಪರ್ವೈಸರ್ನ ಕಿರಿಕಿರಿ ಏರೆಗ ಮಾರ ಗಡಿಗೆ ಅಂಚಿಂಚಿ ಪೋಡು ಡೆಲಿವರಿ ಮತ್ತು ಮುನ್ನಕ್ಲಿ ಗಡ್ಡಿ ಅಂಚಿಂಚಿ ಪೋಡು ತಿಂಚಿ ಸಹ ಮಾರ ಮೇನ ಆಯನ ವೆಚ್ಚ ಮಾತು ಕಿರಿಕಿರಿ ಅಪ್ಪನ ಟೈಮ್ ಒಂದು ಅಂತ ಇಲ್ಲ ಆರಾಮ చెప్పలే ಬನ್ನಿ ಕಾಣಿಡ್ದು ಬಯ್ಯ ಉಂಟು చెప్పు ಬಯ್ಯದು ಕಾಣಿ ಉಂಟು చెప్పు ಮೊಬೈಲ್ ಅಂತ ವಾಟ್ಸಪ್ ಹೊತ್ತು ಮುಗಿನ ಜೀವನ ಅಡಿಗೆ ಬಯ್ಯಾಪನು చెప్పును ಕಾಂಡಾಪನು చెప్పును ಬಯ್ಯಾಪನು చెప్పును ಕಾಂಡಾಪನು ಅಂಚೆ ಒಂದು ಇಂಚಿತನ ದಿನ ಆನಿಯಾನಿದ ಕೂಲಿ ಕೆಲಸ ಉಣ್ಣಕ್ಲೆ ಅಂಚತ್ತು ಅಕಲೆ ಮಸ್ತ್ ಬೇಜಾರಾತನ ಅಕಲೆ ಕಷ್ಟ ಮಸ್ತ್ ಆತನ ಯಾಪಲ ಇಲ್ಲಲ್ಲಿ ರಾಸಿ ಕಟ್ಟ ದೀದುತ್ತನ ಅಂಚನಕ್ಲೆ ಅದಲ್ಲ ಆತು ಮಲ್ಲ ಐಟು ಪೆಟ್ಟು ಆತಚಿ ಆನಿಯಾನಿದ ದಿನ ಬೇಲ ಉಣ್ಣಕ್ಲೆ ಪೆಟ್ಟು. ಈ ಲಾಕ್ಡೌನ್ ಓಡೆ ಮುಟ್ಟ ಎತ್ತದಿಂದ ಬಂಡ ಒಂಜಿ ವನಸ ಮನ್ಪೆರೆ ಕೈ ಬಾಯಿಗೆ ಬಂದ್ಲಕ್ಕ ಅದು ಹೋತನು
ಕೆಲವೊಂಜಿ ಈ ಕಾರ್ಟೂನ್ಗಳು ಮತ್ತು ನನಗೆ ಮಂಡೆ ಬೆಚ್ಚಾನು ಪಂಡ ಬಡವರಿನ ಸೀಸಲ್ ಅಂಚನೆ ಉಂಟು ಪಂಡ ಇಲ್ಲಾಲ ರಾಶಿ ರಾಶಿ ಕಟ್ಟ ದಿನಕ್ಲ ಮಲ್ಲ ಇಜ್ಜಿ ಇಂಚ ಪೋದು ಒಲನ ಹರಿ ಒಂತೆಂತ ಆನಿ ದಾರಿ ದೆಪ್ಪುನಕ್ಲಿ ಆನಿ ಕೆಲಸ ಮಲ್ಪನ ಅಂಚಿತ್ತಿನ ಜೀವನದಕ್ಲಿ ಮಸ್ತ್ ಬಂಗ ಆಗ್ಬೋದು ಈ ಲಾಕ್ಡೌನ್ ಕೆಲವರು ಅನೇಕ ಈ ಕೊರೋನಾ ಸೈತ್ ನಡೆದ ಬರಲು ಸೈಪ್ ನಂಚಿನ ಪರಿಸ್ಥಿತಿ ವೈದ್ಯನ ಏನೋ ಅದಕ್ಕೋಸ್ಕರ ಕೆಲವೊಂದು ಗೌರ್ಮೆಂಟ್ಗಳು ದವಸ ಧಾನ್ಯ ಮತ್ತು ತಿಂಗಳು ಕರೆಕ್ಟ್ ಕೊಟ್ಟು ನಂಚಿತ್ತಿನ ಪ್ರಯತ್ನ ಮಂತ್ರಿ ಅಂಚೆ ನಡೆದ ಅದು ಅಂತೆ ಈ ಬಡತನದ ಒಂಜಿ ಬೇಗೆಲ್ಲ ಅಂಚಿತ ಮತ್ತು ಬೇಲೆ ಜಿಲ್ಲೆ ಮಲ್ಲೆ ಜೀವನ ನಂಚಿತ್ತಿನ ಪರಿಸ್ಥಿತಿ ಆದಿತ್ತು ಅಂಡ ಈ ಒಂಜಿ ಬಡವೇರು ನಂಚಿತ್ತಿನ ಜೀವನ ಈ ಒಂಜಿ ಲಾಕ್ಡೌನ್ ನಂಚಿನ ವಿಷಯ ಮಸ್ತ್ ಪೆಟ್ಟು ಬೂತು ಅಂಜನದ ಮಸ್ತ್ ಬೇಜಾರಾണ് ಅಂಚನ ಈ ಕೊರೋನಾ ಗೀರ ನಂಚಿತ್ತಿನ ಬುಡ್ಚನ ಮತ್ತು ಸೀಕ್ಗಳು ಮತ್ತು ಪೋಪು ನಂಚ ನಮ್ಮ ದೇವರ ನಟ್ಟೋಡು ಪಂಡ ನಮ್ಮ ದೇವರ ನಕ್ಲಿ ಮತ್ತು ಐನ್ ಕಾಪು ನಂಚ ಅಂಚೆ ತುಳುನಾಡು ದಾಲಾತ್ ಮಲ್ಲ ಪ್ರಾಬ್ಲಮ್ ಜನಲಾತ್ ಪ್ರಾಬ್ಲಮ್ ಆರ್ಚಿ ಮಹತ್ತಿಗಿಲ್ಲ ಪ್ರಾಬ್ಲಮ್ ಆಂದ್ಲಕ ನಮ್ಮ ದೇವರ ನಟ್ಟು ಅದಕ್ಕೋಸ್ಕರ ಈ ವಿಡಿಯೋನಿಗೆ ಅಕಿರಿ ಮುಟ್ಟ ತೂತಾರು ಅಂಚೆ ನಡೆದ ನೆಕ್ಲೆ ಮಾತಿರ್ಗ್ಲಾನ್ ಸೊಲ್ಮ ಸಂದವೆ ಅಂಚನೆ ಸಬ್ಸ್ಕ್ರೈಬ್ ಲೈಕ್ ಮಾಡಿ ಶೇರ್ ಮಾಡ್ಕೊಂಡು ಕಮೆಂಟ್ ಮಾಡ್ಕೊಂಡು ಈ ವಿಡಿಯೋನಂತವೆ ಮಾತಿರ್ಗಳು ಸೊಲ್ಮೆಲು ಜೈ ತುಳುನಾಡು.